ನನ್ನ ಪೋರಜ್ಜಿ ಬತ್ತದ ನಮ್ಮ ಹಾ ಮತ್ತೂರದ ಸತ್ಯನಾಥರನ್ನು ಪಣ ಜನ ಒಲಾರೆ ಆ ಜನ ಸರಿ ಕುಳ್ಳಿಯರ ಆ ಜನ ಕಾಸು ಬರಂದು ಒರಿತೀನಿ ನಾನು ಬಂಜಿ ಸಮಾಜ ಎತ್ತಿ ನಮ್ದು ಅಂಚು ಆಯ್ತು ಮೋನೆ ತುಣಗಣಿ ಅಂಚು ಬಂಜಿ ಸಮಾಜ ಬುಕ್ಕ ಆ ಮೋನೆ ತುಣಗಣಿ ಗೊತ್ತಾಪುಂಡು ಕುರೆಪ್ಪಟ್ಟು ಆ ಜನ ಒಂಜಿ ಇಡ್ಲಿ ಇಂದಿದ್ದು ಒಂಜಿ ಲೋಟ ನೀರು ಬರ್ತು ಕಾಂಕನೆ ಜೆಪ್ಪುನ ಕುರೆ ನರಮ್ಮನೆ ಇಚ್ಚ ಮೋನೆ ಆತು ಪೂರ ಗೊತ್ತಾಪುಂಡು ಬುಕ್ಕ ಕುದ್ಯದ ಅಗೆಲ ಮೋನೆ ದಕ್ಕಲು ದುಡ್ಡು ಕೊರ್ಪಿನಿ ದುಡ್ಡು ಕೊರ್ಪಿನಿ ಎನ್ನ ಲೆಕ್ಕ ñಕ್ಕ ಮೋನೆ ದಕ್ಕಲು ಮಾತ್ರ ಬೊಕ ಬತ್ತಿನ ಬೊಕ್ಕ ಬಂದ ದಾರಿಗೆ ಸಂಕ ಇಲ್ಲ ಓ ನಥಿಂಗ ಓ ನಾದೇರ ಏ ಮರವಲ್ ಹೋಯ್ತು ನಾವು ಐತಿ ಸೊರಗಿನ್ನೆ ಆಯ್ತಾ ಒಟ್ಟಿರಿ ಮೂಂಕು ದಲ್ಪ ಓಂಡ್ಯ ಹೊಟ್ಟೆ ಉಂಡ್ಯ ಮೂಂಕು ದಲ್ಪ ಬಾಯ್ದು ಒಟ್ಟಿರಿ ಐಕ್ ಹೊಟ್ಟೆ ನನ್ಪನ ಬೇರಿ ಮುಟ್ಟಿಯಾರ ಅರ್ಪಣ ಮಾರೇ ಜನ ಅಂದ ಉನ್ನೇನ ಕಿದೆ ಅಂದೆ ಕಿದೆತ್ತೆ ಕಿದೆ ಅಂಡ ಅಂಬಿ ಮತ್ತಪ್ಪುಂಡತೆ ಇಂದು ಸಚ್ಚಂಡು ಎಂಚ ಸಚ್ಚಂಡು ನಿಗಂಟು ನಿಗಂಟು ಎತ್ತು ದೊಂಕುವೆ ಮೂಜಿ ಕಾಸ್ತ ಮರ್ಲಕ್ಕ ಬಾಯಿಗಳು ಬತ್ತಿರಕ್ಕ ಮಾತಾಡ ನಿನ್ನ ಕೆತ್ತಂಡಗ ದೀಪ ಅದೇ ಏನ ತೂಲಕ ಉತ್ಸವದ ಮೂರ್ತಿಲಕ ತೋಜುವಲೆ ಪಾತೇರ್ ಜೊತೆ ಇರು ಪಾತೇರ್ ಬಾರಿ ನಿಗಂಟು ನಿಗಂಟು ಮಂಗಲಕ್ಕ ತೋಜುವಲೆ ಮಂಗಳಕ್ಕ ಎದುರುಂಟು ತೋಜ್ಜಿ ಇದಾದ ನಾಟಕದ ಬೀಲೊಂಡ ಅಂತ ಬೀಲೆತ್ತಿನ ಬೀಲೆತ್ತಿನ ಮಂಗಿನಿ ಎಂಚ ಎಂಚ ಬಾ ಮಂಗ ತಪಾಲೆ ಪೋಟಿ ಪೋಟಿ ಮಾತ್ರ ಮಾಡಿಯಾರಂಡು ನಿನ್ನ ಮೋನೇನು ಪಾತ್ರದಾಗ ಮಾತಾಡು ಇಂತೊಂದು ಅಪ್ಪಜಿಂದೆ ಎಂದು ದುಂಬುಡ್ದಕ್ಕೆ ಎನ್ನ ನಿಂಚಾನೆ ಆಗ್ತೀನಿ ಮಾತೆಲ್ಲ ಸೇರಿಸಿ ಶಾಲೆಗೆ ಪೋನಕ ಪ್ರಶ್ನೆಗೆ ಎಂದು ಉತ್ತರ ಕೊರ್ಜ ಅಂತ ನೋಡ್ತೀನಿ ಇತ್ತ ಮೂಲು ಪ್ರಶ್ನೆಗೆ ಎನ್ನ ಉತ್ತರ ಕೊರ್ನ ಬೇರೆ ಯಾರು ಸಮಾಜ ಸರಿಜ್ಜತ ನಮ್ಮ ವಿಜ್ಞಾನ ಓದಲ್ಲ I T ಪೋತೀನಿ ಕಣ್ಣು ಗೊತ್ತಿದಪ್ಪೆ ಅಧಿಕ ಪ್ರಸಂಗಿ ಯಾರು ಬೈ ನಾನು ಕೋಚಿ ಬೇಚೆ ಬೇಚೆತ್ತಿ ಕೋಚಿ ಏರಿಯಾ ಬೋಜಿ ಬೋಜಿ ದಾವತ್ತೀನಿ ಎಂಕ್ಲ ಒಂಜಿ ಕಾರ್ಯಕ್ರಮ ಮಾಡ್ಕೊಡ್ದಲ್ಲ ಅಂತ ಕಾಸು ಇರ್ಲಿ ಎಂಚ ಕಾರ್ಯಕ್ರಮ ಒಂದು ಮಾಡ್ಕೊಡ್ದಿಲ್ಲ ಕಾಸು ಕೊರ್ಲಿ ಅಂತೆ ದೆತ್ತಿಯರ ಕೊಡ್ತಾರ ದೆತ್ತಿಯರ ತಂದು ಕೊರ್ಲಿ ಅಂದೆ ಎತ್ತರು ಬರ್ರಿ ಕೊತ್ತ ಕೊರ್ಲಿ ಕಾಸು ಇಂದು ಕಾಸು ದುಡ್ಡು ನಿಕ್ ಅಂದೆ ದುಃಖ ಮೋನ ದುಃಖ ಸರಿ ಇದನ್ನು ಪಂಜಿಯ ದುಡಿ ಎದುರ್ಕೊಳಪ್ಪ ಅಂಜಿರ್ಗಳ ಓಡಿ ಸಮದುಲ ಕಾಸ ತನಿಕ್ ನಿನ್ನ ಸಾಲಿ ಬಿಡ್ಬ ವಾಡಿ ನಿನ್ನ ಅಮ್ಮಡೆ ಓ ನನ್ನೆಲ್ಲ ಉಂಡು ಬಲ ಓಡೆ ಓಡೆ ಪಾಪ ಬಲಬ ಮರ್ಯಾದೆ ಬಲ ಎಂಚಲ ಬತ್ತ ಅದೇ ಓಯ್ ಓಯ್ ನಿಕ ಸಂಭಾಷಣೆ ಅದೇ ಬಲಬ ಬಲ ಬಲ ದುಮ್ಮಲ ಅಂದಬ ಓಡೆ ಬಲಿಪುನ ನಿನ್ನ ಅಮ್ಮಡೆ ನಿಕ್ ನಾಚಿಗೆ ಮಾನ ಮರ್ಯಾದೆ ಓಲಜ್ಜೆ ಬುರ್ದೆ ಬೈತೆ ಇಟ್ಲಾಡಿ ಅವನು ನಿನ್ನ ತೂನ ಅರ್ಥ ಮಾಡ್ತಾನೆ ಆತ ಕಾಸದ ಗತಿ ಎತ್ತಿದ್ದಿನ ಕಾರಿಗೆ ಕುಂಟು ಕಟ್ಟಿದ್ದು ನಟ್ಟೆರೆಗುಳ್ಳು ಎಂದ ಆತ್ಮಲ್ಲ ಕುಂಟು ಇಜ್ಜಿ ಮೇರೆ ಅವು ಕಾರ್ ತಲಂಡು ಇತ್ತದವ್ರ I ಕೋಡೆ ಕುಂಟು ಅಟುನೆ ಏನಿಗೆ ಎಂಕ್ ಏನು ಬಣ್ಣಿ ಏನ ತೂನ ಅಂಚ ತೋಜುನೆ ನಿಕ್ಕು ಬಂದೆ ನಿಕ್ಕು ಬಂಡೆ ಅಣ್ಣ ಬರ ಒಂದು ಕೇಂದ್ರಕ್ಕೆ ಅರ್ಥ ಇಜ್ಜಿಯ ಒಂಜಿ ಏತು ಸತ್ಯ ಮಾರ ಆಯಪ್ಪ ಬೈತೀನಿ ಆಯ್ ಬೈಜಿ ಇವರ ಮನೆ ಬಂದ ಕೊಲ್ಲು ಯಾನ್ ಬೈಜಿ ಮೇರೆ ಪೊಕ್ಕಡೆ ಕುಸಾಲ ತಿರಚಿ ಆಯ್ ಎಲೋಡಪ್ಪ ಅಂದ್ರೆ ಓಡಾಡ ಹೋಗುಜಿ ಇಂಬೆ ಯಾನ್ ಬತ್ತಿಜಿ ಪಾತಂಡದಾಗುತ್ತೆ ಇಂಬೆ ಪಾತ ಯಾನ್ ಬತ್ತಿಜಿ ನಿನ್ನ ಪಿತ್ತಾಳೆ ಬಿದ್ದಾರೆ ಮಾಡಿದಂತೆ ಮಾರ್ದಾತು ಎಲ್ಲನೂ ಮಾರ್ಬೈತೆ ಬುಡ್ನ ಅತ್ತೆ ಬತ್ತಿಜಿ ಅಂತ ಪೂರ ಅನ್ಪೈತೆ ಮಾತಾ ಮನ್ಪೆ ಮಣಿಪಂದು ಉಂಟು ಆಯ ಬರ್ರಜ್ಜಿ ನಿಕ್ಕು ಯಾನ್ ಬತ್ತಿಜಿ ಏಯ್ ಯಾನ್ ಬತ್ತಿಜಿ ಯಾನ್ ಬತ್ತಿಜಿ ಯಾನ್ ಬತ್ತಿಜಿ ಮಣಿಪಂದ ಕುಲುಂಬೆ ಓ ಕಾಳುವೆರ ಉಂಟು ಮಂಜು ಮಲ್ಪನ ಏಪ ಗೊತ್ತುಂಡ ಏಪ ಇತ್ತೆತ್ತಿ ಒಂಜಿ ಪರ್ಬ ಬರ್ಪುಣತ ಮಾಣಮಿ ಮಾಣಮಿ ಹಾ ಹೆಚ್ಚಿನಂಶ ಇಲ್ಲ ಪುಂಟು ಮಾಮಿಗೆ ಕರ್ಬ ಬರ್ಪುಣತ್ತ ಮಾಮಿಗೆ ನಿನ್ನ ತಿಗದ ಕತ್ತ ಮಾಮಿಗತ್ ಕರ್ಬ ಸಮ್ಮಲೆಗ್ ಸಮ್ಮಲೆ ಮಾಣಮಿ ಪರ್ಬ ನವರಾತ್ರಿ ನವರಾತ್ರಿ ಮಾರ್ನೇಮಿ ಮಾರ್ನೇಮಿ ಪರ್ಬ ಅನ್ಕೊಂಡು ಮಾಮಿಗೂ ಕರ್ಬ ಎಂದಿಂದ ಅವಸ್ಥೆ ಬಾಬಾ ಎಂಚಿನ ಮಾತಿರಲ್ಲ ಇಂಬೆ ಸಜ್ಜಿಗೆ ಹೋಗಿ ಅಂದು ಅತ್ತ ಅದೇ ನವರಾತ್ರಿ ಉಂಡತ್ತ ಏತು ದಿನ ಅಂದ ಗೊತ್ತಿಲ್ಲ 19 ದಿನ ಅವು ಶುದ್ಧವು 10 ದಿನ ವಿಜಯದಶಮಿ 10 ದಿನ ವಿಜಯದಶಮಿ ಅಂದ್ರೆ ನವರಾತ್ರಿ 9 ದಿನ 19 ದಿನ 9 ದಿನಕ್ಕೂ ನವರಾತ್ರಿ 10 ದಿನ ವಿಜಯದಶಮಿ ಆಚರಣೆ 10ನೇ ದಿನ 10ನೇ ದಿನ ಎಂಚ 10ನೇ ದಿನ 10 ಈ ಪತ್ತವನನ್ನೇ ಬುದ್ಧಿ ನಿಕ್ಕು ಆಯ್ತು ಸುರೂತಾನಿ ಇಮ್ಮೆ ಒಂಜಿ ವೇಷ ಬಾರ್ದು ಬತ್ತಿನ ಕಪ್ಪದ ಮಂಡೆ ಪಾಡೊಂದು ಮಂಜಲ್ ಡಂಗಿ ಪಾಡೊಂದು 4 ಜನ ಬೊಟ್ಟು ನಕ್ಕಲು ಇಟ್ಟಿರು ಏರ ಗುಜಿರ್ದಾಕಲು ಬೈದಿನ ಮಂಜಲ್ ದಂಗಿ ಬಾರ್ದು ಕಪ್ಪದ ಮಂಡೆಗೆ ಬೊಟ್ಟೊಂದು ಬೈದಿರಿ ಗುಜಿರಿಂಡ ಗುಜಿರಿಂಡ ಗುಜಿರುಂಡ ನಿಕುಲ್ಡ ಗುಜಿರಿ ಬೀಯುಂಡ ಬಿಚ್ಚದು ತೂಪನ ತೋಜಬಾ ಎಲ್ಲ ಬಂಜಿ ಗುಜಿರಿಯ ಹಣ ಬೆಲೆಗಟ್ಟಲೆ ಗೊತ್ತಾಯ್ತಾ ಮಂಜಲ್ದ ಗೊಂಡೆ ಗೊಂಡೆ ಪೂತ ಒಂಜಿ ಅಂಗಿ ಕಪ್ಪುದ ಮಂಡೆ ಕಪ್ಪುದ ಮಂಡೆ ಮಂಜಲ್ದ ಗೊಂಡೆ ಗೊಂಡೆ ಪೂತ ಅಂಗಿ ಕಪ್ಪುದ ಮಂಡೆದು ಕರಡಿ ಮೀನು ಕರಡಿತ್ತ ಕರಡಿತ್ತ ನಾಯಿಯ ಮಂಡೆ ಕಪ್ಪು ಅರ್ಧ ಒಂಜಿ ಬಣ್ಣ ಅರ್ಧ ಬಣ್ಣ ಪೋತು ಅವು ಸಾರ್ದಿಲ್ಲನ ಹೆಚ್ಚಿನ ಅಂಶ ಸಾಂಬಾರ್ ದಿಲ್ಲ ಸಾಂಬಾರ್ ದಿಲಗೆ ಪಾಯಸ ದಿಲ್ಲ ಪಾಯಸ ದಿಲ್ಲ ಚಟ್ನಿ ದಿಲ್ಲ ಚಟ್ನಿ ದಿಲ್ಲ ನಿನ್ನ ಕೆಟ್ಟಂಡೆ ದಿಲ್ಲ ನಾನು ತಪ್ಪ ಬರಬ ಅವು ಶಾರ್ದೂಲಯ ಆಯ್ತ ವೇಷ ಬಾಣದು ಅತ್ತೆ ಭಾರಿ ಪೊರ್ಲು ನಲ್ತೆ ಮಾರ ಭಾರಿ ಖುಷಿ ಆದು ಬಾಜಿ ಕೈತು ಕಳಪುಣ ಸಮಾತಂದು ದತ್ತ 500 ಕೊರಿ 500 ಮರಳು ಮಾರಿ 500 ಕೊಡ್ತೀನಿ ನಂಗೆ 5,000 ಕೊಡ್ತಾ ಮುಂದೆ ಪಿರದೆ ತಂದೆ ಎಬೆ ಜನ ಕುರೆ ಮಾರೆ ಚಿಲ್ಲರಿ ಜನ ಕೊಡ್ತೀನಿ 500 5 ಬತ್ತದ ಪೋಯನೆ ಮಧ್ಯಾಹ್ನ ಪಿರ ಬತ್ತೆ ತಿರ್ಗಾಯರ ಜಾಗ ಇದ್ದೀನಿ ಅಂಚನೆ ಮಲ್ಲ ಗಾಡಿಯನ್ನ ಪಿರ ಪಿರನೆ ಬರಡು ಬೊಕ್ಕದಾದ ಸಪೂರ ಸಾದಿರಿ ಮತ್ತೆ ತಿರ್ಗಾಯರ ಹಬ್ಬ ಓ ನಿನ್ನ ಪುಣತ್ತ ಗಾಡಿಯ ತಿರ್ಗಾಯರೆ ಎಲ್ಲಿ ಯಾರು ಅವತ್ಯ ಪಿರ ಬತ್ತ ಅಂದು ಪಿರೌಡಿ ಪಿರೌದ ಬಾಕಿ ಪಿರೌಡತ್ತಿಯ ಬುಕ್ಕರ ಬತ್ತ ಅಂದು ಮಧ್ಯಾಹ್ನ ನಾನೂರ ಇನ್ನೊಮ್ಮೆ ಮತ್ತೊಮ್ಮೆ ಮಗದೊಮ್ಮೆ ಮಗದೊಮ್ಮೆ ಬತ್ತೆ ಬಂದಾಗ ಎಂಚ ಬತ್ತೆ ವೇಷ ಬಾರ್ದಿ ಇಂಬೆ ಕಪ್ಪದ ಮಂಡೆ ಬಲ್ಪು ಬಾರ್ದಿತ್ತಂತ ಆಯ್ತು ಆ ಬೊಟ್ಟು ನೇನ ಹೊರೆಯ ಮಂಡೆಗೆ ಇಂಬೆ ಐನು ಪಾರ್ದು ಆಯನ ಕೈತಿದ್ದ ಬೊಟ್ಟು ಇಂಬೆ ಬೊಟ್ಟು ಏಸ ಬದಲ್ತೇನೆ ಬೊಟ್ಟು ಏಸ ಮಾಡ್ತೇನೆ ಮಧ್ಯಾಹ್ನ ಬೊಟ್ಟಿಯರ ಸೈಯಡ್ ವರ್ಷ ಬಂಜಿದ ಗತಿ ಗತಿ ವರ್ಷ ಗೊರತ್ತ ಅಯ್ಯೋ ಗೊರಿ ಮುಪ್ಪ ಪಿರ ತಂದರ ಈಜಿ ಐನು ಪತ್ತದು ಪೋಯ್ ನಾನು ಸದಿ ಪೋಂಡು ರಾಗಾಳಜ್ಜಿ ಎಲ್ಲಾತ ಯಾನು ಬೈಯಾಗ ಕುಲ್ಲುದಿತ್ತೆ ಬೈಯಾಗ ಬರೋಣ ಮಾರೆ ಬೈಯಾಡ ಬತ್ತಿ ಬೈಯಾಡ ಎಂಚ ಬತ್ತಿ ವೇಸಲ ಬಾರ್ದಿ ಬೊಟ್ಟು ಆಯ್ತು ಆ ಕೈಟ್ ಒಂಜಿ ಉಂಡತ್ತ ಐದು ಬತ್ತೊಂಬೈದಿಗೆ ಅಂಜಿ ಒಂಜಿ ಬತ್ತೊಂಬೈದಿಗೆ ಅವನ ಮಧ್ಯಾಹ್ನ ಈ ಜನ ಬತ್ತ ನಡೆ ದುಡ್ಡು ಕೊಡ್ತೀನಿ ಬೈಯಾಡ ಇಂಕ ಪೋಯರ ಪುರ್ಸೊತ್ತಿ ಗಂಟುವೇನೆ ಬಣ್ಣ ಬತ್ತಲ್ಲ ಮಲ್ಲೆ ವೈನಿಯ ವೈನಂಡ ಮಲ್ಲ ಗುಪ್ಪಿ ಅದಿಪ್ಪು ವೈನಿಗೆ ಒವೆನಿಯ ಒವೇನಿ ಮಲ್ಲ ಗುಪ್ಪಿ ಅಂದು ಅವತ್ತಿಯ ಪರ್ಪುನ ವತ್ತು ನನ್ನ ತೂನಗ ಪರ್ಪಿಲಕ ತೋಜಿದ್ದಪ್ಪ ದುಡ್ಡು ಊರ್ದು ಪರ್ಪಿಲಕ ತೋಜಾರು ತಾಗುಬೇನೆ ತಾಗನ ಮಣ್ಣು ಅರ್ಪಣದಾಗಲೇ ಕಾವು ನಿಕ್ಕ ತಾಗದೇನ ಎಂಕೋಡಿ ತಾಗುನು ಯಾನೇ ಬುಕ್ಕರಿಯ ತಾಗುನು ಈ ಕೋಣತ್ತು ಕೊಡ್ತಾನೆ ಎಂಚ ಬಂಡ ಅಂತ ಇರ್ಬೇಕಂದ್ರೆ ಇರಬಂಡ ಅವತ್ತಿಯ ಆ ಕೈಟೊಂಜಿ ಉದ್ದದ ಮರ ತೊಂಡು ಬೇಡಿ ಬೇಡಿ ಬಂದ್ ನೋಕು ಬಂದ್ ನೋಕು ಅವು ಬಂದು ನೂಕುನದಾದೆ ಬಂದು ಆ ಬಂದು ಐನು ಬತ್ತಂದು ಬತ್ತೆ ಐನೋ ಅವೇನು ಪತ್ತಂದು ಬತ್ತೆ ಇನ್ನು ಒಂಜಿ ಚೂರು ತತ್ತು ನಾನು ಇಲ್ಲ ಪತ್ತಂದು ಗುದ್ದ ಎಂಕ್ ತಾಟೆ ತಿರುಗಿ ಇಮ್ಮೇನ ಸನಿ ಬುಡ್ಪಾವಡೆ ಪಂಡು ದಾದ ಉಳ್ತೆ ಅಂಚಿ ಒಂಜಿ ಮೇಲೆ ಕೈನು ಬತ್ತೊಂಡೆ ಮಗೆ ಪೋಯಂದಿ ಎನ್ನಿ ನಾನು ಇಂಬೆ ದಾದ ಮತ್ತೆ ಗೊತ್ತಿಲ್ಲ ನಾಯ್ದಲಕ್ಕೆ ಕೈಕು ಚುಚ್ಚು ತಟ್ಟು ತಪ್ಪದು ಹೋಗಿ ಬೊಕ್ಕ ಈರ್ನ ತಪ್ಪತ್ತ ಈರ್ ಕೈನ ಬತ್ತನ ಟೈ ತುಚ್ಚಿನಿ ಈರ್ ಕಾರ್ಡ್ ಬತ್ತೊಂದು ಎಂಚ ಬೋತ್ವಿ ಕಾರ್ಡ್ ಬತ್ತು ದುಡ್ಡು ಬತ್ತುವೆ ಮಗ ನೀ ಬತ್ತತ್ತ ಬಲ್ಲ ಯಾನು ಯಾನು ಬತ್ತೀಜಿ ಆಯ ನವರಾತ್ರಿ ಇಡೀ ಅನ್ನೊಟ್ಟಿಗೆ ತಾಯ ಬತ್ತಿದ್ದೀಜಿ ನಿಗಂಟೆ ನವರಾತ್ರಿ ಅವ್ರ ಎಂಕಲ್ ನೈಟ್ ನವರಾತ್ರಿ ಇಚ್ಚಾಂಡಿ ಸರ್ ಈ ಈ ಮರಳುಂಡ ಎಂಕಲ್ ವೇಷ ಮಾಡ್ರೆ ಎಂಕ್ಲತ್ತು ಎಂಕ್ಲ ಅಂಚಿನ ಕಾರ್ಯಕ್ರಮ ಸಾಂಕ್ರಾಮಿಕ ಕಾರ್ಯಕ್ರಮ ಸುರೂಕು ನಿಕ್ಕು ಮಗ ಅವು ಕಾಯಿಲೆ ಕಾಯಿಲೆ ಐತಿ ಶಾಂತ ಶಾಂತ ನಾವು ಇಂಜಿನ ಪನ್ಪೇರತಿ ಸಾಂಕ್ರಾಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಯ್ಯೋ ದೇವರೇ ಎಂಕ್ ಬ್ರಹ್ಮಗಳ ಸಮರ್ಥ ತಮಾರೆ ಓ ಅವು ಸಾಂಸ್ಕೃತಿಕ ನಾವು ಈ ಪಂಪನ ಮಾಡ್ಚೆ ಗೊತ್ತಾಣ ಅಂದಾಜಾಂಡು ಅವೇ ನಿನ್ನ ಶಾಂತಿ ಮಾರಿಲ್ಲ ಮಂಡೆ ಮಾರಿಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತಿ ನಿಕ್ಲು ಎಂಕಲ್ನ ಶಾಂತ ಓಯ್ಯ ನಾಟ್ಯ ಪರ್ದೆ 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 ನಾಟ್ಯ ಪರ್ದೆ ನಾಟ್ಯ ಅವು ಇಂಜಿನ ನಾಟ್ಯ ನಾಟ್ಯ ಸ್ಪರ್ಧೆ ನಾಟ್ಯ ಸ್ಪರ್ಧೆ ನಾಟ್ಯ ಸ್ಪರ್ಧೆ ನಾಟ್ಯ ಗೊತ್ತಣ್ಣ ಅಂದ ಜಾನು ಮಾರೆ ನಾಟ್ಯ ಆನುಲ ನೋ ಪೊಣ್ಣು ಆನುಲ್ನ ಏರ್ತು ಏರೆ ಪೊಣ್ಣುಲ್ನ ಅಂದ ಮಸ್ತ್ ಪೊಂಜೋಕುಲ ಪೊಂಡೋಟೆ ಜನ ಪೇರು ಅಪ್ಪನ ಕಂಡಪಟ್ಟೆ ಕಾಸ ಪೂಜೆ ಐನು ದಾದ ಬಾರು ಐನು ಕಾಸ ಐನ ನೈಟ್ ಮತ್ತೆ ಒರಿನೇನೆ ಒಂತ ಕೊನದು ಸಮಾಜದ ಎಡ್ಡೆಪ್ಪು ಬೋಡದು ಊರುಡು ಮತ್ತೆ ಮಲ್ಲ ಮಲ್ಲ ಸಾಧನೆ ಮತ್ತೆ ಲೆತ್ತೊಂದು ಗೋದಾಕ್ಲೆ ಸನ್ಮಾನ ಮತ್ತೆ ಮಲ್ತ ಒಂತ ಪಟ್ಪ ಅಂತ ನಿಂಗ್ಲಿಗೆ ಯಾರ ಆದರ್ಶ ಎಂಕ್ಲ ಅವು ದಾಯಂಕ್ಲ ಪಟ್ಟುಣಿಕೆ ಸುಳೆ ಇತ್ತೆ ಇನ್ನಿತ್ತ ಊರುಡು ಸಾಧನೆ ಮತ್ತೆ ಗುರುತಿಸೋಣ ಕಮ್ಮಿ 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 ಅಪ್ಪಗ ಅಕ್ಲೇನೊಂಜಿ ಲೆತ್ತೆಂಕ್ಲ ಸಾಧನೆ ಮಲ್ತನ ಅಕ್ಲೇನು ಗುರುತಿಸಾದ ಸನ್ಮಾನ ಮಾಡ್ತಾರ ಇತ್ತೆ ಜೋಕ್ಲೆತ್ತುನ ಖುಷಿ ಆಪ ಅಕ್ಲುಕ ಸಾಧನೆ ಅಕ್ಲೆ ಬುಕ್ಕರಿಗೆ ಖುಷಿ ಆಪ ಅಂಚ ಮಾತೆಲ್ಲ ಊರುಡು ಸಾಧನೆ ಮಾಡ್ತಾನೆ ಅಕ್ಲೆತ್ತನ ಗ್ರಾಮ ಎಡ್ಡೆ ಆಪುನು ಗ್ರಾಮ ಎಡ್ಡೆ ಅಂಡ ಊರು ಎಡ್ಡೆ ಆಪುನು ಊರು ಎಡ್ಡೆ ಅಂಡ ರಾಜ್ಯ ಎಡ್ಡೆ ಆಪುನು ರಾಜ್ಯ ಎಡ್ಡೆ ಅಂಡ ದೇಶನೇ ಎಡ್ಡೆ ಆಪುನು ಅಂಚ ಅಂದೆ ಉಂದಕ್ಕೆ ಮಾತಾಡಿ ಏನು ಮಿತ್ತು ಮಿತ್ತು ದಾಕು ಮಾತ ಮಿತ್ತು ಮಿತ್ತಿ ಮಿತ್ತು ಅಂಡ ಅಕ್ಲತ್ತಿ ನಮ್ಮ ಮತ್ತೆ ಕೆಲವು ಜನ ತೂಪು ಜನ ಚಿತ್ತುಪುಳಿ ಮಾರ್ದು ಶಾಲೆ ಕಟ್ಟಾಯಿನಾರಿಗೆ ಪದ್ಮಭೂಷಣ ಕೊಡ್ತೀರ ಬೊಕ ಬರೆ ತೋರ್ದು ನೀರು ಕೊರನಾರಿಗೆ ಪದ್ಮಭೂಷಣ ಮಾರ್ಗದ ಬೆಟ್ಟು ದೈ ನಡ್ದು ನೀರೆಲಾಯಿನಾರಿಗೆ ಪದ್ಮಭೂಷಣ ಕೊಡ್ತೀರ ಅಂಚನೆ ಎಂಕ್ಲಲ ಒಂಜಿ ಪಾಪ ತಕ್ಲೆ ಗೇರೆಲ್ಲ ನಾಡ್ದು ಒಂಜಿ ದಾಲ ಕೊರ್ಕ ಅಕ್ಕಲ ಮಲ್ತನೆ ಅಕ್ಲ ಮಾತು ಕೊನ್ನಗ ನಮಗೆ ಎಡ್ಡೆ ಬೇರೆ ಮಾತೆಲ್ಲ ಪುಗಾರ್ ಬೇರೆ ನಲ್ವತ್ತೋಡು ಪುಗಾರ್ ಏರು ದೇವೇರನೇ ನೇರು ಪೆರುಕ ಎಂಕ್ಲೇನ್ ಬಿಡು ಅಪ್ಪ ಮೂರನೇ ಒಂಜಿ ಜನ ಅಜ್ಜೇರು ನೇರೊಂದುಂಡು ಯಾನು 1,500 ದೈನಾಡ್ತೆ ಎಂಕ ಪದ್ಮಭೂಷಣ ನನ್ನಲ್ಲ ಕೊಡ್ತಿದ್ದೀವಿ ನಿಜವಾದ ನಿಕ್ಲು ನಾಡ್ದು ಕೊರಡುತ್ತಿಲ್ಲ ಎಂಚಿನೇ ಕೊರ್ಪು ನನ್ನ ಪದ್ಮಭೂಷಣ ಏರೇರ್ನ ಜಾಗನ ಉಲಾಯಿ ಪಾಡ್ದು ಕಂಗ ದೈನಾಡ್ ನಾಕ್ಲಿಗೆ ಪದ್ಮಭೂಷಣ ಕೊರ್ರೆ ಅಪ್ಪನ ಏರೇರ್ನ ಜಾಗ ಅವಕ ಮರಲೇ ಆದಿಪ್ಪೋಡು ಆಂಡ ವಾಯ್ದ ಆಂಡ ಉಂಡ ಗೊತ್ತಿಲ್ಲ ಕಾಸು ಕೊಡ್ಲಿ ಕಾಸು ಕೊಡ್ಲಿ ಕಲಾವಿದರನ್ನು ಬಜಿ ಕೈಟ್ ಕೊರ್ಪೆ ಒಂಜಿ 500 ಬರಲ್ಲ ಜೊತೆ 500 300 ಪಿರ ಕೊರಡ ಇಜಿ ಅವನಿಕ್ಕೆ 500 500 ಬರಲ್ಲ ಎಲ್ಲ ಸ್ವಲ್ಪ ಬತ್ತದ 700 ಸಜ್ಜಿಗೆ ಅತಿಥಿ ಅತಿಥಿ ಮೂಜಿ ಮೂಜಿ ಬಂಡವರು ಈ ಜನಕ್ಕೂ ನಮ್ಮ ಓಡ್ಪಡ್ದು ನಮ್ಮ ನಿರೀಕ್ಷೆ ಬಂದ ದಾರಿಗೆ ಸಂಕ ಇಲ್ಲ ಉಂಟು ಉಂಟು ಒಡೆ ಸಂಕ ಇಲ್ಲ ಈ ಬಂದಾಗ ಎಂಚಿನ ಬಂಡ ಜನ ಸೆಕೆಂಡ್ ಎಡ್ಡೆ ಜನ ಅಂತ ಬಂಡ ಅಂದ ಎಡ್ಡೆ ಜನ ಅಂಡ 500 ಕೊರ್ಪುನಾಡ 5,000 ಯಾಂಗೆ ಬಂಡ ಅಂದ ಓ ಇಂಕ ಸವಾಲ ಸವಾಲ ಮತ್ತೆ ಬುದ್ಧಿ ಅಣ್ಣ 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 ನಿನ್ನ ಅಮ್ಮೆರ್ದ ಮಲ್ಲ ಮಗನ ಮಲ್ಲ ಮಗನ ಎಂಚನ ತಂದೆಂದು ಧನಿಕುಲ ಧನಿಕುಲ ಪಾತ್ರ ಲೆಕ್ಕ ಬಾಧ್ಯರು ಧನಿಕುಲ ಅಂಚವಣು ದಾನೆ ಧನಿಕುಲೆ ಆಪು ಜನಿಗೆ ಪೋಲ ಜನಿಕುಲೆ ಎಂಕ್ಲೆಗ್ ಕಮ್ಮಿಂದ ಈ ಇನ್ನೂದು ಕೊರ್ನಲ್ಲ ಎಂಕ್ಲ ಪತ್ತಂಪೋಪ ಆಂಡ ಎಂಕ್ಲೆ ಬಣ್ಣಗ ದಾದ ಅನ್ ಗೊತ್ತುಂಡೆ ಅಲ್ಪ ತಿರುಗುನಲ್ಪ ಗೂಡಂಗಡ್ದಲ್ಪ ಬಾಜಿಲ್ ಬರ್ಕೊಂಡು ಉಂಟಾಯ್ ಇಟ್ಲು ಪರಿಯಾರ ನನ್ನ ಎನ್ನ ಪುದಳು ಲೆಕ್ಕ ಬರ್ದಿ ಬ್ಯಾನ್ ಬರೋಡು ಎಂಕ್ಲ ಉಂತಾಯಿ ಬೆಟ್ಟಿಗೆ ಆಯ್ಕೆಂಡೆ ನಿಕ್ಲು ಓಡೆ ಬೋಪುಡು ಎಂಕ್ಲ ಬಂಟ ಸತ್ಯನಾಥೇರ್ ನಡಿ ಸತ್ಯನಾಥೇರ್ ನಡಿ ಪಂಡಿ ಬೆಟ್ಟಿಗೆ ಗೂಡಂಗಡಿ ನಂಚಿ ನೂಕುದು ಮೇರಿನ ಕಾರುಗಳಾಗಿದೆ ಲಾಗಿದ್ದು ಕಾರ್ ಬತ್ತ ಅಣ್ಣ ಈ ಪಾದ ಈರಿನ ಪುಣ್ಯ ಪಾದ ಇಂದು ಅಂಚಿಂಚು ಆಡೆ ಪೋಯರೆ ಯೋಗ ಬೋಡು ಸತ್ಯನಾಥೇರಿ ನರಮನೆ ತಾರು ದೇವೇರಿ ಆರ್ನ ಇಲ್ಲತ್ತವು ಸಮಾಧಿ ಸನ್ನಿಧಿ ಆರ್ನ ಸನ್ನಿಧಿ ಅವು ಆರ್ನ ಜಾಗತ್ತವು ಕ್ಷೇತ್ರ ನಿಕಲಾಡೆ ಪೋಡ್ ನಂಡ ಈ ಜನ್ಮಡತ್ತು ದುಂಬುದ ಏರ ಮಲ್ತನ ಪೊಣ್ಯದ ಪಲಟು ಈರಿನ ಒಂಜಿ ಪುಗಾರಿ ಅನ್ಯಾಯೇ ಈರಿಗೆ ಈರು ದೀನರ ಬಂಧುವೇ ನಾಥ ರಕ್ಷಕನೇ ಆಪದ್ ಬಾಂಧವನೇ ಅನ್ನದಾನ ಪ್ರಿಯನೇ ಕರ್ಪೂರ ಪ್ರಿಯನೇ ಕಲಿಯುಗ ವರದನೇ ಕರ್ಪೂರ ಪ್ರಿಯನೇ ಸ್ವಾಮಿಯೇ ಶರಣಮಯ್ಯಪ್ಪ ಅಂದ್ರೆ ಏನನ್ನು ಕರ್ಪೂರ ಪೊತ್ತಬನ ಯಾಂದಾನೆ ಮಲೆ ಮಂಗೆ ದೀನರ ಬಂಧುಗೆ ಅನಾಥ ರಕ್ಷಕೆಗೆ ಆಪತ್ ಬಾಂಧವಿಗೆ ಅನ್ನದಾನ ಪ್ರಿಯಗೆ ಕಲಿಯುಗ ವರದೆಗೆ ಕಣ್ಣಿಗೆ ತೋಜಿನ ದೇವರೇ ಈರೆಗೆ ವರದೆ ಯಾನತ್ಯ ಇತ್ತೆ ಇತ್ತೆ ಅಣ್ಣ ಒಂಜಿ ಮೇಲೆ ಎಂಕ್ಲ ಪಿರಪುನಗ ಐಕೆಂಡಿ ಅನ್ನ ಏತು ಕೊರಿಯರು ಐನೂದು ನಂಡ ಈತ ಪುಚುಕ್ಕ ಕಪ ಉಬಿಯ ಉಬಿಣ್ಣ ಮಾಲ ಸಂಗತಿ ಆತು ಊರಿಡೀ ಪಾಣಂದು ಬರುವೆ ಆತ ಎನ್ನ ಮರ್ಯಾದೆ ಒಬ್ಬುಜೆ ಆತ ಐಕ ಆಯಾಗ ಬೋಡದನ್ನ ಒಂದು ಹೆಚ್ಚ ಕೊರ್ಲಿ ಅಣ್ಣಂತ ಕೊರ್ಲಿ ಸರಿ ಒಂದು ಹೆಚ್ಚ ಕೊರ್ಲಿ ಅಣ್ಣೊಂಚೂರು ಹೆಚ್ಚ ಕೊರ್ಲಿ ಯಾರು ಏತು ಬಣ್ಣ ಕಮ್ಮಿಂದ ಹೆಚ್ಚ ಕೊರ್ಲಿ ಕೇನ್ ಏತು ಕೊಡೋಣ ಕೇನು ಅಂತ ಹೆಚ್ಚ ಕೊರ್ಲಿ ಕೇನ್ ಬೇ ಕೇನ್ ನತ್ ಕೊರ್ಪಾರ ಎತ್ಕೇನ್ ಬಸ್ಸಾರ ಅಣ್ಣ ಎಂಕ್ಲ ದಿಂಜದಾಲ ಕೇನು ಜಾ ಎಂಕ್ಲ ಕೊಂಚ 10 ಲಕ್ಷ ಕೊರೋಣ ಮಾರೆ ನಾನು ನೀನು ಕೊನಪ್ಪುಣೆ దాన్ని ಬಂಜಿ ಸಮಾಜ ಬಂಜ ತಿಗಲ ಬೇನೆ ತಿಗಲ ತಿಗಲ ಬೇನೆ ದಗಲೆ ದಗಲ ತಿಗಲೆ ತಿಗಲೆನಾ ಎನ್ನ ಬೇನೆ ಯಾನುಲೆ ಮರೆ ಬಲತಮಯ್ಯ ದತ್ತಮಯ್ಯ ಬಲತಮಯ್ಯ ಅಂಡ ಒಲ್ಲ ವಾಯಿಡ ಅದು ಕೂಡ ಕೊಂಜಾರಿ ಬೊಳ್ಳುಲಿ ತಿನ್ನೋಡು ಅವತ್ತು ಎಡತಮಯ್ಯ ಎಡತಮಯ್ಯ ಅಂಡ ಒಲ್ಲ ಹೃದಯ ಸಂಬಂಧಿ ಕಾಯಿಲೆನ ಬದುಕಂದೆ ಅವು ಪಕ್ಕ ಸುರಪ್ಪನ ಗೊತ್ತಿಲ್ಲ ಹೃದಯಗೂ ನೆತ್ತೇರು ಬರ್ಪನ ನರಮ್ಮ ñಕ್ಕೆ ಆಪ್ನೆ ಅವು ñಕ್ಕೆ ಕೈತೆ ನಮ್ಮ ಕೊನೆ ಅಂಡ ಅಲ್ಪ ಗಿನ್ನಿಗೊಲ್ಡು ಮೀನಿ ಕೊನೆ ಬೆಟ್ಟಿಗೆ ಐನು ಮುಳ್ಪಂಚ ಸಿಗಿತ್ತಿದೆ ಆ ನರಮ್ಮನ ಒಯ್ತಿದೆ ñಕ್ಕೆ ಐನು ಜಾಗಡು ಉರಿತಿದ್ದು ಕೂಡ ತಲ್ಲದು ಉಡ್ತಿಲ್ಲ ಯಾನು ಉರ್ತಿಲ್ಲ ಅವ ಈ ರೆಂಚಿನ ಪುಗ್ಗೇರಿ ಪುಣ್ಣ ಹೊರಲೆತ್ತದು ಬಲ ಮನೆ ಗಾಡಿ ಗಾಡಿ ಬಣ್ಣ ಗಾಡಿದ ಚಕ್ರ ಬಿಡವು ಎಂಕು ಬದುಕೋಡಿಯ ಎಂಕು ಬದುಕೋಡ್ದ ಕೊನೆ ಹಿಂದೆ ಆಯ್ತು ಮಲ್ಲೆಟ್ಟು ಇದಾಯ್ತು ಮಿತ್ತು ಮಿನಿ ಇದು ಕಟ್ಟದು ಹೋಯ್ತು ಒಕ್ಕದಾಗ ಬೋರ್ಚಿಮ ಒಂಜಿ ಸುಲಭದ ಬೇರೆ ಎನ್ನ ಕಾರು ಕೊಂಚ ಉಣ್ಗೇನು ಮೀನು ಕಟ್ಟು ಹೋಯ್ತಂದೇ ನಾಯಿ ಪೋ ನಾಯ ಇದೇನು ಓಡಿ ನಾಯಿ ಹೋಯ್ಪುನು ಇದೇನು ಅಲ್ಲ ಪಿಲಿ ಮಿನಿ ಹೋಯ್ಪೋಡು ತಮಾಷೆ ಮಲ್ತು ನಾಯಿ ಪಿಲಿ ಹೋಯ್ಪು ಮಂಗದ ಕಿನ್ನಿ ಸರಿ ತಾಗಡು ತಾಗಡು ಎಲ್ಲ ಒಂಜಿ ಪಾತ್ರ ನಡ್ಪದು ಎಂಚ ಅಲ್ಪ ಅಲ್ಪ ಈರ್ ಪರ್ಪರ ಒಂದು ಬರ ಬಾಡೋಡು ಅವು ಬಾಡೋಡು ಈರ ಭಾವಚಿತ್ರ ಬಾಡೋಡು ಆತೆ ಆತು ಮಸ್ತ್ ಪುಣ್ಯ ಜೋಕುಲು ಬರ್ಪಿಜರೆ ಅಂಡಾಟ ಜನ ಬೇರೆ ಎನ್ನ ಮಗನ ಒಂಜಿ ಪುದರುಂಡಾಯಿ ಎಂಚ ಇರ್ನ ಮಗಲ ನೇತ್ರ ನೇಂದ್ರ ಓ ನೇಂದ್ರಗೆ ಬೇರಿನ ಮಗಳು ನೇಂದ್ರ ಅಲ್ಲ ಕದೋಳಿ ಕದೋಳಿ ಮಗೇನಾ ನಿನ್ನ ಅಮ್ಮೆ ನಾನೇನು ಬಾರದೆ ಕೂರ್ಲೇನು ಸಂತಾನ ಬರಂದ ಅಂಗಡಿ ನೇಂದ್ರ ಕದೋಳಿ ಅಂತ ನೇತ್ರ ಪುಣ್ಯಾತ್ಮ ನೇತ್ರಕ್ಕೆ ನೇ ಅವು ಬೇರೆ ಸ್ವರ ತೋರ ನೇಂದ್ರ ನೇಂದ್ರ ಎನ್ನ ಸ್ವರ ಮಾತ್ರ ತೋರಣ ನಾಲಿಲ್ಲ ತೋರ ನೇತ್ರ ಏನ್ ಬುದಾರ ಯಾರು ನನಗೆ ಅತ್ತ ಮೂಕು ದೊಟ್ಟೆ ಮಲ್ಲ ತಾನೆ ಮೂಕು ದೊಟ್ಟಿದ್ದಾನೆ ಆಯ ಬರ್ಪನಯ ಆಯ ಬರ್ಪೆ ಆಯ ಉಳ್ಳಿತ್ತ ಯಾರು ಮಣಿ ಮಾರದಾಯ ಮಣಿ ಮಾರನಯ ಅವನು ಸಭೆ ಅಂಡಾಡೆ ಅಮರನ್ ಜಾತ್ರೆ ಅಲ್ಪತ್ತೆ ಮುಡು ಕಟಿಲ್ಟಿ ಜಾತ್ರೆ ಅಲ್ಪ ಯಾರು ಮಣಿ ಮಾರನ ಆಯ್ತು ಆಯ ಒರಿ ಇಪ್ಪುನು ಬೊಲ್ದು ಮೀಸೆ ಬಿಡೊಂದು ಆಯ್ತು ರಡ್ಡು ದೊಡ್ಡ ನಕ್ಕಲ್ಲ ಒಂಜಿ ಮಾಮಿಲ ಅಕ್ಕ ಮೂರು ಜನ ಕುಳ ಒಂದು ಪೀರ್ ಮಂದಿರ ಅಡಿಗೆ ಪಾಡ್ದು ಅರೆ ಕಲ್ಲು ಬೋಡು ಉರ್ದ್ರಾಸಿ ಮಾತ ಮಾರುವೇರಿ ಉರ್ದ್ರಾಸಿ ನೇಪಾಳದ ಅದಂಗೆ ಉದ್ರ ಉದ್ರಾಸಿ ರುದ್ರಾಕ್ಷಿ ಉದ್ರಾಸಿ ಆ ರುದ್ರಾಕ್ಷಿಯ ಅವತ್ತ ಅವತ್ತು ಅವತ್ತು ಕಲ್ಲು ಕೂಡ ಕಲ್ಲು ಕಲ್ಲು ಇಂಚಿತ್ತಿನ ಕಲ್ಲು ಮತ್ತೆ ಬರ್ಪುಂಡತಿ ಒಂಗಿಲ್ಲದ ಅಂದು ಕಲ್ಲು ಮಿನಿ ಬೋಟ ನಾ ಕಲ್ಲು ಇಂಡಿ ತೆತ್ತೊನಚಿ ಅಕಡೆ ಡೊಂಗಿ ಅನ್ಪೇರು ಕುಪ್ಪಿ ದೊಟ್ಟೆನ ಉದ್ದು ಕೊಡ್ತೀವಿ ಅಂದ ಈರೆಗೆ ಎಡ್ಡೆ ಕಲ್ಲು ಬೋಡ ಈರೆ ನೀರು ಪರಂದೆ ಕುಳ್ಳುಲೆ ಕಲ್ಲು ತನ್ನತ್ತೆ ಗ್ಯಾಪ್ ನನ್ನ ಕೆರ್ಪನಂಬೆ ಬಂಜಿ ಬೇನೆ ಬರ್ತದೆ ಅದು ಸೈಯೋಡ ಅವು ಅತ್ಯ ಮಣಿ ಮಾರ ಊರು ಹೌದಲ್ಲ ಕೂಡ ಮೂಗು ದೊಟ್ಟೆ ಮಲ್ಲ ಆಯ ಬರ್ಪನಯ ಬರ್ಪೇರು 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 ಆಯ ಕೊಡ್ತಿ ಮಗಲು ಉಳ್ಳಲ್ಲ ಉಳ್ಳಾಲ ಕೂಡ ಮಲ್ಯಾಂಡಿ ಬೋವನು ಅನ್ನೆ ಕೂಲಿ ದಪ್ಪದಾರ ದೋಯ್ ಪರ್ತಿ ತುಚ್ಚೊಂದು ಬಾತಿ ಆಲ ಬರ್ಪಲ ಬರ್ಪಲಿ ಬಾರಡಿಯ ಬಾರಡು ಕೂಡ ಮಲ್ಯಾಂಡವ ವಾ ಕಾರಣಗಳ ಎನ್ನ ಮಗಳ ಎದುರು ಕೂಡ ಮಲ್ಯಾಂಡಿ ನಾಟ್ಯ ಸ್ಪರ್ಧೆಡು ಆಲು ಗೆಲ್ಪಿರಬಲ್ಲ ಆಲು ಗೆಲ್ಪಿರಬಲ್ಲಿ ಗೆಲ್ಪಿರಬಲ್ಲಿ ಇಂದು ಈ ಜನ ಮರ್ಲು ಅರಸು ಮಾರ್ಯಾರೆ ಈ ಜನ ಇತ್ತ 10 ಲಕ್ಷ ಕೊರ್ಪೆಂದು ಒತ್ತೊಂದು ಅಲ್ಪ ನಮ್ಮ ನಮ್ಮ ಭಾವನನ್ನು ಸೋಪಾಯಂಡ ಈರ್ನ ಮಗಳು ಗೆಲ್ತಿ ಬಿಟ್ಟಿಗೆ ಮೂಕು ದಟ್ಟೆ ಮಲ್ಲೆ ಅವೇನು ಎಂಕಲ್ ಎಂಚಿನ ಬಂದ್ಪುಲೆ ನೇತ್ರ ನಾಟ್ಯ ಕಲ್ಪಯ್ಯಾರ ಆ ಗುರುಕುಲ ಬೋದು ಬಂದ್ಲಿ ಎಲ್ಲ ಈ ಸ್ಪರ್ಧೆ ಉಂಟಾಯ್ತು ನೇತ್ರ ಗೆಂದೋಡು ಐಕು ಬಡ್ತಿಲಕ್ಕ ಕಲ್ಪಲೆ ಅರಡ ಬಂದ್ಲಿ ಎಂಕಲ್ ಎಂಚಿನ ಕಾಸುಗಾರದು ಗೆಲ್ಪವನತ್ತೆ ಕಾಸುಗಾರದು ಕಲ್ಪಾಲಿ ಹಾ ನಮ್ಮ ಕಣ್ಣೋಜಿ ಕಣ್ಣದೊಚ್ಚಿನ ಕನ್ನಡ ಕಾಲ್ಪಲಿ ಎಂಕಿದೆ ನೀರು ನೀರು ನಿನ್ನ ಮೂಜುಂಡೆದ ಗೊಪ್ಪೆ ನಡಬರ್ಚಿ ಮೂಜುಂಡೆ ಓಳು ಯಾವಣ್ಣ ಇರ ಕೊಂಚ ಐನುಂಡೆ ಅಲ್ಲ ಬೋಡು ತಿಪ್ಪಲ್ಲ ನಾನೇ ಪಿಂಡ ಬುಡಿಯರು ಉಂಡೆ ಒಳತೆರೆದು ಉಂಡೆನ ಆ ಪುಣೈತೆ ಬನು ನಮ್ಮ ಬಣ್ಣನ ಮರ್ಯಾದೆ ಇದೆ ಪುಣಿ ಜಂಟ ಮಗಳು ಗೆಲ್ಕೊಂಡು ಇವರ ಸುಲಿಜನ ಒಂಜೊಂಜಿ ಅಂಚೊಂಜಿ ನಕ್ಕ ಮುಂದೆ ಅರಸು ಬಂದದಾರಿಗೆ ಸಂಕ ಇಲ್ಲ ಇಂಚಪ್ಪ ಬಂಡರ ಚಾವರದ ವಿಚಾರದ ಅವರ ಎಂಕ್ಲೇನ ಭಾವಗಳ ಸರಿಗತಿ ಚಂದ ಮುಂದೊಂದು ಕಾರ್ಯಕ್ರಮ ಮಾಡೋ ಭಾವನ ಸೋಪಾದಿಯ ನಂಗೆ ಕಾಸಾಪುಜ 10 ಲಕ್ಷ ಕೊಡ್ತೀನಿ ಹೆಚ್ಚಿಗೆ ಅಣ್ಣ ಅಣ್ಣ ತಾಗಣೆ ತಾಗಣೆ ಸರಿ ಸರಿ ಅಣ್ಣ ಮಾತ್ರ 10 ಲಕ್ಷ ತನ್ನ ಒಂದು ಹೆಚ್ಚು ಕೊರಡು ಏತು ಒಂಜಿ 30 ಲಕ್ಷ ಅಲ್ಲ ಕೊರಡು ಒಂಜಿ ಕೇಂದ್ರ ಕೊಂಚ ಅರ್ಥ ಮತ್ತೆ ಆಪುಜಿಗೆ ಆಪುಜಿಗೆ ಆಪುಣಿಯ ಆಪುಣ ಆಪುಣ 30 ಲಕ್ಷ ಕೊರು ಕೊರೋಲಿ ಆತ ಖರ್ಚಿನಿಕ್ಲೆ ಉಂಡ ಖರ್ಚಿದ್ದಂದೆ ಬುಕ್ಕ ಎಂಚ ನನ್ನೋರ ಈರ್ದ ಕಾಸ್ತೆ ತಂದು ಈರ್ನ ಮಗಳನ್ನ ಗೆಲ್ಪವನ ತಿಕ್ಕುವೆರಿಂದ ನಿನಗೆ ಅಂಟುಂಡ ಅವು ಬನ್ನಿ ನಾನೊಂಜಿ ದಿಗಡಿ ಈರ್ನ ಮಗಳ ಬೋದು ಗೆಲ್ಪವಳಿಂದ ನಿನಗೆ ಅಂಟುಂಡ ಸಾಧ್ಯ ಸಾಧ್ಯತೆ ಗೆಲ್ತಿನ ಸಾರ್ತಿರ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಚಾರ ಬರೋಡು ಐಕ್ ಬೋರ್ಡ್ ಅದು ಲಕ್ಷ ಗಟ್ಟಲೆ ಜನ ಸೇರು ಸೇರಿನಂಚಿನ ಜನಕ್ಕೊಲ್ಲ ಬರ್ಸ ಬತ್ರ ನೀರು ಬೂರ ಅಂತ ಲೆಕ್ಕ ಒಂಜಿ ತಗಾಡು ಮುಚ್ಚಿಗ ಮಿತ್ತಿಡ್ದು ಆಂಡ ಕುಳ್ಳಿಯರೆ ಆಸನ ಬೊಲ್ಪು ಸುರು ಬತ್ತದ ಕುಳ್ಳು ನಕಲು ಬೊಲ್ಪುಗು ಕುಳ್ಳು ನಕಲು ಮಧ್ಯಾಹ್ನ ಮುಟ್ಟ ಇಂಚ ಆಡೊಂದು ಎಪ್ಪುಡು ಆತ ಮೆತ್ತೆನಗ ಮಾತೇರ್ನಗಳ ಇಂಚ ಅಣ್ಣ ಖುಷಿ ಅವಡು ಅದೇ ಅಂಚ ಮುಖ ಮುಖ ವೇದಿಕೆ ಅನುಭವಿಸ ಈರೆಗ ವೇದಿಕೆ ವೇದಿಕೆ ಈರು ಬರ್ಪಾರದ ಮಿತ್ತಿ ಈರು ಬರ್ಪಾರನ ಮಾತ್ರ ಗಟ್ಟಿದ ವೇದಿಕೆ ಅವಳು ಒಳ್ಳೆ ನರ್ಕಾಂಡ ಒಳ್ಳ ವೇದಿಕೆ ಹೌದೇ ಈರು ಮಿತ್ರ ಯೂತಿನ ಹೇಳಿ ಜುವದ ಅಂಚ ಮತ್ತೆ ತಮಾಷೆ ಅಂಚತ್ತು ಜನ ಬರ್ಪೇರೆ ಅಂಗರಕ್ಷಕ ಅಪ್ಪಗ ಈರೆಗೆ ಎಂಚಿನ ಎಂಗ್ಲ ಪೊಯ್ಯಗಾಲಿ ಅಂಚ ಅತ್ತ ಎನ್ನಿ ಅಂಚ ವೇದಿಕೆ ಒಂಜಿ ಗಟ್ಟಿದವಳು ವೇದಿಕೆ ಗಟ್ಟಿದ ಅಣ್ಣ ಮಾತ್ರ ಮಿತ್ತಿಡ್ದು ಇತ್ತ ಈರಿನಂತ ಕಡೇತ ಕಾರ್ಯಕ್ರಮ ತಾ ಈರಂತೆಲ್ಲ ಪೊತ್ತನಗೊಳ್ಳ ಬರ್ಸಾತನ ತೆಕ್ಕುಜ ಐಕ ಮಿತ್ತಿಡ್ದು ತಗಾಡು ಎನ್ನ ಕಡೇತ ಈರ್ನ ಕಡೇತ ಎನ್ನ ಕಡೇತ ಪತ್ತವನು ಅಣ್ಣ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪನಾಗ ದೀಪ ಬೊತ್ತಾಯರಿದ್ಯಾ ಉಂಡು ಪೊತ್ತನಗ ಮಿತ್ತಿಡ್ದು ಬರ್ಸಾತನ ತೆಕ್ಕುಜ ಐಕ್ ಮಿತ್ರದ ತಗಾಡು ಮುಚ್ಚಿಗ ತಗಾಡಿ ಈಗ ನೆನ್ಸಿನ ಲಕ್ಷ ಗಟ್ಟಲೆ ಜನ ಸೇರ್ತೀನಿ ಈತಿ ಗೌಜಿದ ಕಾರ್ಯಕ್ರಮ ಮಿತ್ರ ತಗಾಡ್ಬೋದು ನೇಸಿಗೆ ತೋಜ ತಗಾಡಿ ಏಸಿಗೆ ತೋಜಿನಕ್ಕೆ ಬೇರೆ ಮೇಲೆ ಹಿಡಿದು ಬೊಲ್ದು ಉಂಟು ಪಾಡ್ದ ಎನ್ನ ಮೇಲೆ ತಗಾಡ್ ದಾಟಿ ಹಿಡಿದು ಇನ್ನ ಮೇಲೆ ಹಿಡಿದು ಬೊಲ್ದು ಬೊಲ್ದು ಗುಂಟು ಬಾಡಿ ಅಣ್ಣ ಐದು ಬುಕ್ಕ ಬೇರೆ ಕುಲ್ಲದೆ ಪೂ ಪಾಡ್ಕಣ ಕುಲ್ಲಾಗ ಈರೇನು ಕುಲ್ಲದೆ ಪೂ ಪಾಡ್ಕ ಮೂಕು ಮುಟ್ಟ ಪಾಡು ನಮ್ಮೆಟ್ಟ ಕುಲ್ಲವನ ಕ್ರಮ ಇಜ್ಜಿ ಲಿಂಗಾಯತರನ್ನಿಟ್ಟು ಪುಣನ್ನು ಕುಲ್ಲವನ ಏನನ್ನು ಜಪ್ಪುಡ ಜಪ್ಪುಣತ್ತಿ ಕುಲ್ಲದೀರ್ನ ಅಭಿಮಾನಕ್ಕೆ ಮಾತೆಲ್ಲ ಮಾಲಬಾಡ ಮುಖ ಮೂಕು ರಡ್ಡು ಬರ್ತೀ ಕಥ ಹೌದೇ ಹೌದೇ ಪಂಡ ಪೂರ್ದು ಅಲ್ಲ ಕ್ರಿಮಿಕ್ಕುಲು ಮೂಕು ಹೋದ ಅಕ್ಷಿ ಬತ್ತನ ಆಯ್ತು ಅಂದ ಅಂದೆ ಅಪ್ಪಗ ಅಪ್ಪಗ ದೆಪ್ಪಲ್ಯ ಇತ್ ಮಲ್ಲ ಒಂಜಿರ್ಜೆ ಬರ್ತೀರ್ನೆ ಕೊರ್ದು ಉಡ್ಪ ಓಡೆ ಬೋಡನೆ ಇರ ಅಪ್ಪಗ ದೀ ಓಡೆ ಓಡೆ ದಿಯರೆ ಜೀಜಗ ಮಾತ್ರ ಅವಿ ಬೊಕ ಇರೋಲ್ಲ ಬಂತೆ ದಿಂಜ ಬರ್ತುಂಡೆ ಕಾರ್ಯಕ್ರಮ ಒಂತ ಬರ್ತನ ಗಾಡಿಗೆ ಕಣ್ಣು ನುಗ್ಗದ ಆ ಬಾಯಂಗ ಅವನಿಗೆ ಈಗ ಅಭ್ಯಾಸ ಉಂಟು ಐಕೊಂಜಿ ಕೊಂಜಿ ಬೊಲ್ದು ಗುಂಟು ನಿಂಚ ಕತ್ತಿದ ಬುಡ್ಕ ಬಾಯಿ ನೊಯ್ತು ಬೊಲ್ದು ಗುಂಟು ಮತ್ತೆ ಬೋಡ್ಚಿ ನಿಚ್ಚೆ ತೋಜು ತೋಜು ಜೈ ಕೊಂಜಿ ಪೂ ಬಾಡ್ರಂಡಿ ಆಂಡಿ ಆಂಡಿ ಲಾಯ್ಕಾಡು ಐದು ಬುಕ್ಕ ಒಣಸ್ ಪಡ್ಚ ಬತ್ತನಕಲೆ ತಿನ್ನಿಯರೆ ಬೂರಿ ಭೋಜನ ಬೂರಿ ಮಾತಾ ತಿನ್ಪುಜೇರಿ ಚಪಾತಿ ಭೋಜನ ನಮ್ಮ ಬೂರಿ ಭೋಜನ ಬನ್ನ ಗೌಜಿದ ಒಣಸು ಬತ್ತನಕಲೆ ಮತ್ತೆ ಒಣಸು ಒಣಸು ಬೊಲ್ಪುಗು ಒಣಸು ಕೊರ್ಪೇರೆ ಚಾ ತಿಂದೆ ಅವ್ರ ಚಾ ಪಲಾರ ಲಘು ಉಪಹಾರ ರಘು ರಘು ಉಪಹಾರ ಲಘು ಅತ್ತಿಯ ಲಘು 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 ಎಲ್ಲಿ ಎಂಚಿನ ಕೊರ್ಪುನು ನಮ್ಮ ನೀರ್ ದೋಸೆ ಕೊರ್ಕ ಸಜ್ಜಿಗೆ ಮತ್ತೆ ಮಾಮೂಲಿ ನೀರ್ ದೋಸೆ ಕೊರ್ಕ ನೀರ್ ದೋಸೆ ನೀರ್ ದೋಸೆ ಬೋರ್ಜಿ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರಿ ಈರ್ನೆಕ್ ನೀರ್ ದೋಸೆ ಹಾಲ್ಪುಡು ಹೌದಾ ಗೊತ್ತಿಲ್ಲ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರಿ ಈರ್ನೆಕ್ ನೀರ್ ದೋಸೆ ಅತ್ತಿಯ ಈರ್ನೆಕ್ ನೀರ್ ದೋಸೆ ನೀರ್ ದೋಸೆ ಈರ್ನೆಕ್ ನೀರ್ ದೋಸೆ ಪುಂಡಿ ಮಾತೇರ್ನೆಕ್ಲ ಮಲ್ಪೇರ ಪುಂಡಿ ಅತ್ತಿಯ ಐಕತ್ವನ್ನಿ ಈ ಈ ದೋಸೆ ಮಾತ ಕೋರ್ನಾಗ ಮುರ್ಕಾಯರ ಚಟ್ನಿ ಕೊರೊಚ್ಚಿ ಅವು ಕೈತು ಮಾತ ಕೈಕ್ ಬತ್ತನೆ ಈರ್ನಿಲ್ಲ ಕಮ್ಮಿ ದಾರಿತ ದೋಸೆ ಹಾಲ್ಪು ನಾವು ಒಂದು ಎಡ್ಡೆ ಅರಿತ ದೋಸೆ ಹಾಲ್ಪು ನಮ್ಮ ಯಾನ್ ಏರಿಯಾ ನಿಕ್ಕ ಅರಸು ಲೆಕ್ಕ ತೋಜುನು ಆಂಡಲ ಕಮ್ಮಿ ಅರಿತು ಕೈಕ್ ಬತ್ತುಂದು ಮಂಡರತೆ ದೋಸೆ ಬೋಡ್ಚಿ ಬುಡ್ ಬುಡ್ ದೋಸೆ ನಮ್ಮೆಟ್ ಹೊಸ ಅವು ಅವು ವಿಶೇಷ ಆಕಸ್ಮರಣೆ ವಿಶೇಷ ಆಕಸ್ಮರಣೆ ಬತ್ತನಕಲ್ ತುಯ್ಯರೆ ಹೌದಾಯ್ತು ಆಕರ್ಷಣೆ ಬತ್ತನಕಲ್ ಮತ್ತೆ ಇನ್ನೊಂದು ತುಯ್ಯರೆ ಆ ದೋಸೆ ಅನ್ಪಣಕಲ್ ಬರ್ತಾರೆ ಎನ್ಮ ಕಾವಲಿ ಉದ್ದೋಗು ದೀದಿ ಐಕ್ ನಾಲ್ ಬಾವಡೆ ಒಂಜಕ್ಕೆ ಮೈಪುನು ಬಾವಡೆ ದೆಪ್ಪು ನೆಕ್ ಮೈಪು ನೆನ್ನೆ ದೆಪ್ಪು ನೆಕ್ ದೆಪ್ಪು ನೆಕ್ ಮೈಪು ದೆತ್ತು ಗೊಬ್ಬದ್ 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 ಇತ್ತು ದೋಸೆ ಹಾಲ್ಪು ಇಂಬೇಕ ಓಲಣ್ಣ ಮರ್ಲನಾಯ್ತು ಮರ್ಲಲೇಕ ಮಾತ್ರ ಇಜ್ಜಿ ದೋಸೆ ಮಲ್ಪುನ ಅಂದು ಅಂಚಿನ ದೋಸೆ ಒಂಜಿ ಮೈಟ್ ಗೋಲಿ ಬಜೆ ಕಾಯಿ ಒಂದು ನೀರ್ಲಿ ಬಜೆ ಕಾಯಿ ఉంది ನಾನೊಂಜಿ ಮೈಟ್ ಪೋಡಿ ಕಾಯಿ ఉంది ಬುಕ್ಕೊಂಜಿ ಮೈಟ್ ಗೋಲಿ ಬಜೆ ಕಾಯಿ ఉంది ಅಂಚ ಮಾತ್ರ ತಿಂಡಿ ತಿನ್ಪುನಕ್ಲಿಗೆ ಮಾತ್ರ ತಿಂಡಿ ಆಂಡ ಐದು ಬುಕ್ಕ ಒಣಸ ಅಂಡಿ ಬುಕ್ಕ ಮಧ್ಯಾಹ್ನ ಒಣಸುಗು ವಿಶೇಷ ಅದು ಬೋಡು ಅಪ್ಪು ಕೆಲವು ಕೆಲವು ಬಗೆ ಒಂಜಿ ಕಾಯಿ ಕರ್ಕೊಂಬಿಡ ರಡ್ಡು ಬೋಡಿ ಕಾಯಿ ಕರ್ಕೊಂಬಿಡ ಮಲ್ಪ ಪುಲಿ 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 ಗುದ್ದು ಬೊಕ್ಕ ಒಂಜಿ ಚಟ್ಟಂಬಡಿ ಬೋಡುತ್ತೆ ಒಂದು ಚಟ್ಟಂಬಡಿ ಬೋಡು ಏ ಚಟ್ಟಂಬಡಿ ಏಪ ಮಲ್ಪು ಅವು ಮುಲ್ಪು ಕಾಕಲು ಮಲ್ಪು ಅವು ಅತ್ತಿಯ ಅವು ಸಾವುದಾನಿ ಮಾತ್ರ ಮಲ್ತು ಕೋರ್ಪುನ ನಮಕ್ ಬೋಡ್ಚವು ಅವು ಬೋಡ್ಚಿ ಈರು ಎಂಕ್ ನೆರ್ಲೆ ಬೇರೆ ಚಟ್ಟಂಬಡಿಗೆ ಎಂಚಿನಲ್ಲ ಮಾತೇರಿಲ್ಲ ಜಾಗ್ರತೆ ಉಂಡು ಅರಸು ಯಾನು ಗಲಾಟೆ ಆಡ್ಬೇಕು ಚಟ್ಟಂಬಡಿ ಸಾಲ ತೊಂದುನ ಕೇಂದ್ರ ಬೇಜಾರೈತಾವಿ ಐಕಿ ಸಾವುದ ತಿಂಡಿ ಐಕ್ಲಿ ಚಟ್ಟಂಬಡಿ ಮೇಲೆ ಕುಟುಂಬದ ಆ ಬಂದಾಗ ದಾದ ಮಾರ ಬೇಜಾರ ನಿಮಗೆ ಮರಳು ಸುದ ದೇಶ ಸಾವುಗೆ ಮಲ್ಪುಂದು ಏರ್ ಬನ್ನೆ ಕಣ್ಣು ಮರ ಮಾತ್ರ ಅಪಪ್ರಚಾರ ಮಾಡ್ತೇನೆ ನಿಮಗೆ ಚಟ್ಟ ಮಾಡಿ ಮಲ್ಪುಗ ಈರೆ ಕೊರಂಬಾಡು ಮಾತೆರಗ್ಲ ಅಗಲಿಂಚ ಕುಲ ನಾಡದ ಇರ್ಕೊರು ಜಾನ ಎನ್ನ ಚಟ್ಟ ಮಾಡಿದಿರ್ತೀನಿ ಎನ್ನ ಚಟ್ಟ ಮಾಡಿದಿರ್ತೀನಿ ಎನ್ನ ಚಟ್ಟ ಮಾಡಿ ಹೌದಾ ಯಾನೆ ಕೊರಡು ಅವು ಬಂಡ ಎಲ್ಲಂಜಿ ಈರ್ನೆಲ್ಲ ಕೊಡಿ ಈರ್ನ ಇಲ್ಲ ತಕ್ಲು ಕೊರ್ಪುನತೆ ಎಂದು ಈರೆ ಕೊರಿಯರೆ ಯಾನ್ ದೂರ ಈರುಳ್ಳ ಬರಿಯರೆ ಆಯ್ತಿದ್ದೀರಿ ಬೇತ ಕಾರ್ಯಕ್ರಮ ಅಂಚ ಅವು ಬುಕ್ಕ ಒಣಸು ಮಾತ ಆಯ್ ಬೆಟ್ಟಿಗೆ ಒಂದು ಚೀಪೆದ ಈರ್ನ ಕಾರ್ಯಕ್ರಮದ ನೋಡಿದ್ಕ ಸುಮಾರು ಜನ ಚೀಪೆದಪ್ಪು ಎನ್ನೊಂಜಿ ಉಂಡು ಈರ್ನೊಂಡ ಈರ್ನೊಂಡು ಬುಕ್ಕ ಅಂಕಲ್ನ ಮಾತಪ್ಪು ಎನ್ನ ಬೊಡೆದಿನ ಕಡು ಜೋಕುಲ್ನಲ್ಲ ಆದ ಮಾರ ಇದೆ ಒಂಜ ಒಂಜಿ ಬಲ್ಲೆ ಕಾಪುಡು ಅನುಭವ ಉಂಡು ಒಂಜಿ ಮಗಲ್ನಲ್ಲ ಬುಕ್ಕ ಎಂಕಲ ಮತ್ತೆ ತಿಂಡಿ ಅವು ಸುಮಾರು ಚೀಪೆದಪ್ಪನದೆ ಐನು ಬುಕ್ಕ ಇಂಚನ ಇರೆಕ್ಕು ಕೂರಂದುಗುಳ್ಳ ಬಯ್ಯ ಅವು ಒಂಜಿ ಬಂತೆ ಲಕ್ಕನಗನೆ ಉಂಡು ದಾಯಿ ಬೆಟ್ಟಿಗೆ ಮಾತು ಸುರೂಟೆ ಅವು ತಯಾರು ಮಾಡ್ತೀಯ ಒಂಜಿ ಅವು ಬಲ್ಲು ತೊಟ್ಟೆ ಆರ್ನು ಐಟು ಪಾಡ್ದು ತೊಟ್ಟೆ ಕಟ್ಟದ ಈರೆ ಕೊರಿ ಎನ್ನ ಚೀಪೆದ ಎನ್ನ ಚೀಪೆದ ಅವೇ ಕೋಚ ದಿಕ್ಕಲ ಮಂಟ ಸಮಸ್ಯೆ ಇತ್ತು ಗೌಚಿದ ಕಾರ್ಯಕ್ರಮ ಆಗ್ತದೆ ಕಡೆ ಕಾಲಾಗ ಚೀಪೆದ ತೊಟ್ಟೆಡ್ ಪಾಟ್ನೆ ಬುಕ್ಕ ನಮಗೆ ಕೊಂಚ ಬುತ್ತಿ ಮಲ್ಪುಕಮಲ್ಲ ಬುತ್ತಿ ಅವ್ವಾವು ವಿಷಂದ್ ಬುತ್ತಿ ಬುತ್ತಿ ಬೇರೆ ಮಾತ ಚೀಪೆದನ್ನು ಪಾಡ್ದು ಈರೆ ಕೊರಿಯರೆ ಅಣ್ಣ ಇಂಚ ಇಂದೇ ಎನ್ನ ಎನ್ನಂಜಿ ಎನ್ನ ಚೀಪೆ ದೆತ್ತಲೆ ಅಣ್ಣ ಎನ್ನ ಚೀಪೆ ದೆತ್ತಲೆ ಅಣ್ಣ ಬಲಿ ಎನ್ನ ಚೀಪೆ ತಿಕ್ಕಂಡ ದೆತ್ತಲೆ ದೆತ್ತನೆ ಚಟ್ಟ ಮಾಡಿ ಚೊಕರ್ ಅಣ್ಣ ಎನ್ನ ಚೀಪೆ ದೆತ್ತಲೆ ಅತ್ತಿಯ ಕೋಚ ಜನ ಕಂಡಪಟ್ಟೆ ಸೇರು ಕಂಡಪಟ್ಟೆ ಜನ ಸೇರು. ಬುತ್ತಿ ಉಂಡು ಗೊತ್ತಣ್ಣ ಬುತ್ತಿ ಮಲ್ಲ ಬುತ್ತಿ ಅತ್ತಿಯ. ಬುತ್ತಿ ಹೊಡ್ದ ನಿನ್ನೋಡು ಎಡ್ಡೆ ಎಡ್ಡೆ ವಿಷಯ ಅಂದ, ಉಂಟು ಅಂದ. ಈ ಒಂಜಿ ಉಪಕಾರ ಉಂಟು. ಆಯ್ತು ಎನ್ನ ನಮ್ಮ ಬುತ್ತಿ ಕೊರ್ಪ ಅಂದಿ. ಐಕೊಂಜಿ ಮುಚ್ಚಳ ಹೊಡ್ದು ನಿನ್ನ ಅಮ್ಮೇರು ಈಶ್ವರ ಶೆಟ್ಟಿಗರ್ನ ಪರಭಾವಚಿತ್ರ ಬೋಡ್ಚಿ ಬುಕ್ಕ. ಇತ್ತದ ಹೊಸ ಭಾವಚಿತ್ರ ಉಂಡೆ ಹೊಯ್ಕಿ ಐದು ಪತ್ತೊಂದು ಬಲ ಬುತ್ತಿದ ಮುಚ್ಚಳದ ಬಾಯಿದ ಮಿತ್ತು ಪತ್ತಗ ನಿನ್ನಮ್ಮೆ ಈಶ್ವರ ಶೆಟ್ಟಿಗಾರನ ನಿನ್ನ ಕೈಟು ಕೊರ್ಪುನ ಹೀಗೇ ತೀರ್ತಬೋದು ಮಾತ್ರ ಉಂಟು ಅಕ್ಕಳಿಗೆ ನಿನ್ನ ಅಮ್ಮೇನ ಪುದರ್ಲ ಗೊತ್ತಿಪ್ಪನು ಗುರ್ತಲಿಪ್ಪನು ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರನ ಲೆಕ್ಕದ ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕದ ಚಟ್ಟ ಮಾಡ ಐತ ಉಲಾಯ ಪಾಡೊಡ್ಚಿ ಚಟ್ಟ ಮಾಡ ಕೈಟೆ ಬತ್ತನು ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕದ ಮುಂದೆ ನಮ್ಮೇರು ಈಶ್ವರ ಶೆಟ್ಟಿಗಾರ ಲೆಕ್ಕ ಎಂತ ಮಗ ಇನಿ ಅಂದ್ರ ಕಂತಿಲ್ಲ ಒಂದು ಪರಮಂಡೆ ಮಗ ಏನಡ ನಿನ್ನ ಚಟ್ಟ ಮಾಡಿ ಆಯ್ತ ಉದಯ ಮಾಡು ಕೈಟೆ ಕೊರವ ಅಮ್ಮೇರ್ನ ಪುದರ್ ಮಾಡು ಚಟ್ಟ ಒಂಜಿ ಮಾನಸಿಕ ಅಸ್ವಸ್ಥ ಅರಸು ಹೆದಂಪಾತಿರ್ದು ಪೋಯಿ ಸನ್ನಿ ಈ ಅರಸುಗಳು ಸರಿ ಅನ್ನೋದೇ ನಿಜಪ್ಪ ಇಂಕ ಒತ್ತಿಯ ಪೂರಾ ಎಂಕ ಅರ್ಥ ಕೊಂಚ ಅರ್ಥ ಯಾನ ಜನ ಬುದುಲು ನೀನು ಬುದುಲೆತ್ತು ಮಾರ ಜನ ಮಂಡೆ ಭಾರಿ ಬಿಡಿಸಿ ಇದು ಅರಸು ಅಂದು. ಇಂಚಿಗೇನು ಎಂಕ ಮಂಡ್ಯಕ್ಕೆ ಬುರಿ ಬಿಡ್ಲಕ್ಕ ఆయన ಹೋಗುತ್ತಿಲ್ಲ ದಾದಾವು ಈ ಕವಚಿದ ಕಾರ್ಯಕ್ರಮ ಖರ್ಚು ಪೂರ ಆರ್ನನೆ ಅಂದ ಕಡೆ ಕಾನಾಗ ತೀಪದಲ್ಲ ಕೆಲವು ಖರ್ಚು ಆರ್ನನೆ ಬುಚ್ಚಿದ ಖರ್ಚಿಲ್ಲ ಆರ್ಯತ ಪುಣ್ಯಾತ್ಮ ಅಂದಿ. ಅಂದ ಐತ ಬಾಯಿಡು ನಿನ್ನ ಅಮ್ಮೇರಿ ಈಶ್ವರ ಶೆಟ್ಟಿಗಾರನ ಭಾವಚಿತ್ರಗಾಯ ಯಾನ್ ಲೈನೇ ಆಲೋಚನೆ ಆಲ್ಪು ಈ ಜನ ಈತ್ ಖರ್ಚು ಮಲ್ತದ್ದು ಕೊರ್ಪುನ ಬುತ್ತಿಡಿ ಎನ್ನಮ್ಮೇರಿ ಈಶ್ವರ ಶೆಟ್ಟಿಗಾರನ ಭಾವಚಿತ್ರ ಪಾಡೋರ್ನಂಡ ಎನ್ನಮ್ಮೇರಿನ ಮಲ್ಲ ಮಗನೇ ಅವಡ್ಚ ಈ ಪರಪಿ ಈ ಜನಕ್ಕೂ ಮನಸ್ಸುಂಡು ಪಣಿಯ ರೆಡ್ಡಿ ಮಂಡೆ.